ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ. ಫುಡ್ ಆಫ್ ದ ಡೇ ಚಾನೆಲ್ಗೆ ಮಾತೆರೆಗಿಲ್ಲ ಸ್ವಾಗತ. ಇನಿ ನಮ್ಮ ಮಲ್ಪುನ ರೆಸಿಪಿ ಬಾರೆದ ದಂಡದ ಚಟ್ನಿ. ಬಾರೆದ ದಂಡದ ಚಟ್ನಿ ಎಂಚ ಮಲ್ಪುನೆ ತೂಕ. ಫಸ್ಟ್ಗೆ 4 ಕೆಂಪು ಮುಂಚಿ ಗೆಂಡಗೆ ಪಾಡೋಡು. ನಮ್ಮ ಮುಲ್ಪ ಗ್ಯಾಸ್ದ ಸೂಕೆ ಪಾಡೊಂದುಲ್ಲ. ಮುಂಚಿ ಸೂಕು ಬಾರ್ದು ರೆಡಿಯಾಂಡ್. ನನ ಬಾರೆದ ದಂಡನ ಶೋಕುಡೆ ಕ್ಲೀನ್ ಮಲ್ತದು ರೌಂಡ್ ಕಟ್ ಮಲ್ಪೊಡು. ಕಟ್ ಮಲ್ಪುನಗ ದಂಡದ ನಾರನ್ನು ಬಿರೆಲ್ಡ್ ಇಂಚ ದೆಪ್ಪೊಡು. ನಾರು ದೆತ್ತಿಜಿಂಡ ಚಟ್ನಿ ಎಡ್ಡ ಆಪುಜಿ. ರೌಂಡ್ ಕಟ್ ಮಲ್ತದು ರೆಡಿಯಾಂಡ್. ನನ ಉಂದೇನು ಎಲ್ಲಿಯ ಕಟ್ ಮಲ್ಪೊಡು. ಇಂದು ಎಲ್ಲಿಯಡೆ ಕಟ್ ಮಲ್ತಿಜಿಂಡ ಗ್ರೈಂಡ್ ಮಲ್ಪೆರೆ ಮಸ್ತ್ ಬಂಗ ಉಂಡು. ಬಾರೆದ ದಂಡಡ್ ಮಸ್ತ್ ವಿಟಮಿನ್ಸ್ ಉಂಡು. ಬಾರೆದ ದಂಡದ ಚಟ್ನಿ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ. ಇಂದು ಒಂಜಿ ಆಯುರ್ವೇದಿಕ್ ರೆಸಿಪಿಂದಲ ಪನುಲಿ. ತುಲೆ ನೆಟ್ಟು ಇತ್ತೆ ನಾರು ದಾಲ ಇಜ್ಜಿ. ಬಾರೆದ ದಂಡು ಎಲ್ಲಿಯ ಕಟ್ ಮಲ್ತದು ರೆಡಿಯಾಂಡ್. ನನ ಗ್ರೈಂಡ್ ಮಲ್ಪೊಡು. ಫಸ್ಟ್ಗೆ ಗ್ರೈಂಡರ್ಗೆ ಚೂರು ನೀರು ಪಾಡ್ದು ಸೂಕು ಪಾಡ್ನ ಮುಂಚಿ ಪಾಡೋಡು. ನನ ಒಂಜರೆ ಕಪ್ ಪಿರೈನ ತಾರೈ ಪಾಡೋಡು. ಚೂರು ಪುಲಿ, ಬೊಕ್ಕ ರುಚಿಗೆ ತಕ್ಕ ಉಪ್ಪು ಪಾಡ್ದು ಗ್ರೈಂಡ್ ಆವಡ್. ಗ್ರೈಂಡ್ ಆ ಒಂದು ಉಪ್ಪುನಗ ಗ್ಯಾಸ್ ಆನ್ ಮಲ್ತದು ಒಂಜಿ ಒಗ್ಗರಣೆ ಪ್ಯಾನ್ಡ್ ಚೂರು ದಾಸ್ಮಿ ಪಾಡ್ದು ಬೆಚ್ಚ ಮಲ್ಪೊಡು. ದಾಸ್ಮಿ ಬೆಚ್ಚ ಆದ್ ಪುಡವೋಡು. ಜಾಸ್ತಿ ಪೊತ್ತಿರಬಲ್ಲಿ. ಜಾಸ್ತಿ ಪೊತ್ತುಂಡ ಚಟ್ನಿ ಕೈಪು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಾಡ್ತಿದ್ದೆ. ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ ಲ ಪ್ರೆಸ್ ಮನ್ಪುಲೆ. ದಾಸ್ಮಿ ಪುಡಾದು ರೆಡಿಯಾಂಡ್. ನಾನ ಗ್ರೈಂಡರ್ಗೆ ನಮ್ಮ ಕಟ್ ಮಲ್ತಿನ ಬಾರೆದ ದಂಡು ಪಾಡೋಡು. ನನ ಒಂಜಿ ಕಪ್ ನುಪ್ಪು ಪಾಡೋಡು. ಗ್ಯಾಸ್ಡ್ ಬೆಚ್ಚ ಮಲ್ತಿನ ದಾಸ್ಮಿ ಪಾಡೋಡು. ಎಡ್ಡೆ ಗ್ರೈಂಡ್ ಆವಡ್. ಚಟ್ನಿ ರೆಡಿ ಆವೊಂದು ಬತ್ತುಂಡು ನಾನ ಇಂದು ದೆಪ್ಪೊಲಿ. ಫ್ರೆಂಡ್ಸ್, ತುಲೆ ಬಾರೆದ ದಂಡದ ಚಟ್ನಿ ರೆಡಿ ಆಂಡ್. ಫುಡ್ ಆಫ್ ದ ಡೇ ಚಾನಲ್ ದ ವಿಡಿಯೋಸ್ ನಿಕ್ಲು ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ, ಲೈಕ್ ಲ ಮನ್ಪುಲೆ. ಫ್ರೆಂಡ್ಸ್ ನಗಲ್ದ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಪನ್ಲೆ. ನೆಕ್ಸ್ಟ್ ವಿಡಿಯೋ ತಿಗಗ ಆಡೆ ಮುಟ್ಟ ಮಾತೆರೆಗಿಲ್ಲ. ಬಾಯ್.